ಹಾಯ್ ಹಲೋ ನಮಸ್ತೆ ಕರಾವಳಿ ಕಿಚನ್ ಆ್ಯಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತ್ರ ಸ್ವಾಗತ. ಸೊ ಗಂಟೆ ಆಯ್ತು 3:30 ನಾನು ತೋಲು ಹೊಡೆದಲ್ಲಿ ತುಂಬಾರೆ పోదుಲ್ಲ. ಆ್ಯಕ್ಚುಲಿ ఉంది ಶಾಲೆದಲ್ಲಿ ತಂದು ಬರ್ತೀನಿ ಆಗಿ ಚಹಾ ಮಲ್ತು ಬರ್ತೀನಿ ಆಗಿ ಕಚಿಪ್ ಮಲ್ಪು ಒಂದುವೇ ಡೈಲಿ ಬ್ಲಾಗನ್ನ ಕೆಲವರಿಗೆ ತೂದು ಬೋರ್ ಆಗ ಚೂರು ಚೇಂಜಸ್ ಕಂದಲ್ಲ ನಿಂಗೆ ಚೇಂಜಸ್ ಕಂಡ್ರೆ ಸಾಧ್ಯನೇ ಇಜ್ಜಿ ಪಂಡ ಎಂಕ್ಲಿಗೆ ಕಚ್ಚಿ ಮಲ್ಪುನಾಥ ಕಾಸು ಇಜ್ಜಿ ಪಂಡ ಐತೆ ಪಿದೆ ಪೋಡು ತಿನ್ನೋಡು ತಿರ್ಗೆರೆ ಪೋಡು ಕೆಲವ್ರನ್ನ ವ್ಲಾಗ್ಸ್ ತೂಪೇನ ಲಗ್ಜುರಿ ಆದಿಪ್ಪುಂಡು ಕೆಲವ್ರನ್ನ ಇಂಚಿನ ಲಗ್ಜುರಿ ಪಂಡ ಅಕ್ಲಿಗೆ ದಿನೋಲ ಪಾರ್ಟಿ ದಿನೋಲ ಗಿಫ್ಟ್ ದಿನೋಲ ಬರ್ತ್ಡೇ ಎರೇನ ಸೆಲೆಬ್ರೇಷನ್ ಮಲ್ದ ಒಂದೇ ಪೇರು ಬಟ್ ಆತ್ ಮಲ್ಲ ಲಗ್ಜುರಿ ಲೈಫ್ ಎಂಕ್ಲಿಗೆ ಇಜ್ಜಿ ಎಂಕುಲು ತಕ್ಕ ಮಟ್ಟಿಗೆ ಒಂಜಿ ಇಲ್ಲು ಕಟ್ಟಿದ ಅವೊಂಜಿ ಲೋನ್ಸ್ ಅಂತ ತೊಂದಿಲ್ಲ ಅಂಚ ಅದು ಬಂಜಿಗೆ ತಿಂಪಿನ ನಾರ್ಮಲ್ ಕಾಮನ್ ಮಾತೆಲ್ಲ ತಿಂತೀರು ಬಟ್ ಆತ ಲಗ್ಜುರಿ ಅದು ಲೈಫ್ ಲೀಡ್ ಮಲ್ಪರೆ ಎಂಕ್ಲೆಗೆ ಆಪುಜ್ಜಿ ಅದಕ್ಕೋಸ್ಕರ ಏನಡ ಈತೆ ಸಾಧ್ಯ ಶಾಲೆಯಲ್ಲೇ ತಂಬರ್ಪಿನ ಶಾಲೆಗೆ ಬುಡ್ಪಿನ ಕಾಂಡೆ ತಿಂಡಿ ಮಧ್ಯಾಹ್ನ ಒಣಸು ವೆರೈಟಿ ಫುಡ್ಡು ಆತೆ ಎನ್ನ ಸಾಧ್ಯ ಬೇತೆ ಊಲ ವ್ಲಾಗಡನ್ನ ಎಕ್ಸ್ಪೆಕ್ಟ್ ಮಲ್ಪೊಡ್ಚಿ ಒರೋರ ಅಂಚಿ ಬಿದೆ ಪೋಂಡ ಪಾಡೋಲಿ ಪಂಡ ಎಂಗಲ್ಡ ಪೂರ ಕಚಿ ಮಲ್ತುದು ಒರಿ ಇಂಡಮಿನಿ ಎಂಕಲ್ನ ಏನು ಗೊತ್ತನೆ ಎಂಕ್ಲೆಗೆ ಎಂಕಲ್ನ ಮೇನ್ ಉದ್ದೇಶ ಲೋನ್ ಒಂಜಿ ಸಂದಂಡಾಣ ಆತೆ ಎಂಕಲ್ನ ಅವೇ ಉದ್ದೇಶ ಪಂಡ ನಮ್ಮ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ದಕ್ಲೆಗೆ ಒಂಜಿ ಉಪ್ಪುಂಡು ಲೋನ್ ಒಂಜಿ ಸಂದಂಡಾಣ ಪಂಡು ಸೊ ಅವಕ್ಕೆ ಎಂಕುಲು ಹರಸಾಹಸ ಮಲ್ತೊಂದುಲ್ಲ ಸೊ ಎಂಕ್ ಆ್ಯಕ್ಚುಲಿ ಎಂಕಿನಿ ದಾಲ ಕಂಟೆಂಟ್ ಇಜ್ಜಂಡ ದಾದೆ ದಾಲ ಎಂಕೆ ಆಪಿನಿ ಎಂಚಿನ ಎದಾಲ ಶಾಲೆ ಪೋಪಿನ ಶಾಲೆಯಲ್ಲೇ ತಮರ್ಪಿನ ಇಲ್ಲದನೇ ಕಂಟೆಂಟ್ ಮಲ್ತದ್ದು ದಾದ ಬೋರ್ ಆಪುಂಡು ಪಂದು ಇನ್ನು ಬೊಚ್ಚಿ ವೀಡಿಯೋ ಮಲ್ಪುನ ಅಂದು ಎಂದಿತ್ತೆ ಬಟ್ ಕೆಲವು ಕಮೆಂಟ್ ಉಂಡತೆ ಇಂಕ್ ಮಸ್ತ್ ಇನ್ಸ್ಪಿರೇಷನ್ ಒಂಜಿ ಪೂರ ಕೊರ್ಪುಂಡು ಪಂಡ ಮಸ್ತ್ ಮೆಸೇಜುಲಿ ನಾನು ಬಡಿದೆಬ್ಬಿ ಸೌಂಡ್ ಬಂದ್ಪೇರ ತಂಚ ಎಂಕಿನಿ ಮಲ್ಪುಗ ವೀಡಿಯೋ ಬಂದೇ ಆಯ್ಪುಂಡು ಸೊ ಅಂಜದು ಯಾನ್ ಈ ವ್ಲಾಗ್ನ ಇತ್ತೆ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ಕೆಲವ್ರನ್ನ ಕಮೆಂಟ್ ತೂದು ಹೆಂಗೆ ನಿಜ ಖುಷಿ ಆಪುಂಡು. ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಎಂಕಿ ಇತ್ತು ನೇಟ ಸಪೋರ್ಟ್ ಮಲ್ದಿನೇಕ್ ಪೊಯ್ ಇತ್ತೆ ಗಹನನು ಸ್ಕೂಲ್ ಹಿಡ್ದು ಲೆತೊಂದು ಬರ್ಕ మెల్లదిలే ఫ్యాన్ మెల్లదిలే జోజా ప్లీజ్ పాత నాకేంచి ಚೂರು ಮೆಲ್ಲದಿಲೆ ಬೊಕ್ಕ ಯಾನ್ ಜೋರು ದೀಪೆ ಓಕೆ ಈಗ ಅಪ್ಪು ಚೂರು ಮೆಲ್ಲದಿಲೆ ಥ್ಯಾಂಕ್ ಯು ಓಕೆ ಗಹನ್ ಬತ್ತೆ ಗಹನ್ಗೆ ಎಂಚಾಂಡು ಸ್ಕೂಲ್ ಹುಡ್ಕೇನ್ಗ ಆಮೇಲೆ ಜೋಜಾ ಎಂಚಾಂಡು ನಾನು ಅವನ ಹತ್ರ ಯಾವಾಗಲೂ ಕೇಳ್ತೀನಿ ಒಂದು ಕಾರ್ಯಕ್ಕಿದ್ದೆ ವೀಡಿಯೋ ಅತ್ತೆ ಯಾನಾಯ್ಡ ಏಪಲ ಕೇನೆ ಎಂಚಾಡು ಸ್ಕೂಲ್ ಹುಡುಗಂದು ಅವನು ಇವತ್ತು ನನಗೆ ರಿಟರ್ನ್ ಕೇಳುವುದು ಅಮ್ಮ ಹೇಗಾಯ್ತು ಮನೆಯಲ್ಲಿ ಗುಡ್ ಬಾಯ್ ಪಪ್ಪಗೆ ಎಂಚಾಂಡು ಅಮ್ಮ ಲಕ್ ಅಮ್ಮಗೆ ಎಂಚಾಂಡು ಇಲ್ಲ ಅಲ್ಲಿ ಅಂದಕೇನು ಶೇ ಖುಷಿ ಅಣ್ಣ ಗುಡ್ ಈಗ ಯೂನಿಫಾರ್ಮ್ ದೆಪ್ಪರಿಜ್ಜಿ ಒಂದು ఆయన ಸ್ಪೋರ್ಟ್ಸ್ ಡ್ರೆಸ್ ಆಯ್ಗ ಇತ್ತೆ ಫೋಟೋ ದೆಪ್ಪರೆ ಉಂಡು ఆయన ಡೈರಿಗೆ ಒಂಜಿ ಫೋಟೋ ಪಾಡ್ರೆಂಡು ಕೋಡಾಯ್ಜಿ ಯಾರು ಬಂದು ಸರಿ ಅಂಚಾಂದ್ರೆ ಕೋಡಾಯ್ಜಿ ಆರು ಬನ್ನಾಗ ಲೇಟ್ ಆದಿತ್ತು ನಂಚ ಅದು ಇನಿ ಫೋಟೋ ದೆಪ್ಪರೆ ಬರ್ರೆ ಬಂಡೆ ಯಾನ್ ఆయన ಡೈರಿಗೆ ಒಂಜಿ ಇಂಪಾರ್ಟೆಂಟ್ ಬೊಕ್ಕ ಫೋಟೋ ಬೋರ್ಡ್ ಹಾಪುಂಡು ಲಕ್ಲೆಮ್ಮ ಲಕ್ ಯಾರು ಒಂದು ಮಲ್ಪ ಆಯ್ ಬುಕ್ ಚೆಕ್ ಮಲ್ಪ ಬಿಡು ಸೊ ಬುಕ್ ಚೆಕ್ ಮಾಡುವ ಗಹನಿದ್ದು ಎಕ್ಸಾಮ್ ಬುಕ್ FA2 FA1 ಅದ ಇನ್ನು ಎಕ್ಸಾಮ್ ಕೊರಿಯರಾ ಇಲ್ಲ FA1 ಬರ್ತದ ಅಂತ ಅದು ಕಂಪ್ಯೂಟ್ರಲ್ಲಿ ಏನಾದರೂ ಕೊಟ್ರಾ ಇಲ್ಲ ಕಂಪ್ಯೂಟರ್ ಲ್ಯಾಬಲ್ಲಿ ಇತ್ತಾ ಕನ್ನಡ ನೋಟ್ಸ್ ಕೊಟ್ರಾ ಹಾಂ ಕೊಟ್ಟಿದ್ದಾರೆ ಎಲ್ಲಿ ರಿವಿಷನ್ ಅಂತ ರಿವಿಷನ್ ಕೊಟ್ಟಿದ್ದ ನನ್ನ ಹ್ಯಾಂಡ್ ರೈಟಿಂಗ್ ಶೋಕ್ ಮನ್ಕೂಲಿ ಎತ್ತ ಬಾಲ್ಯ ಒಂದು ಅರ್ಥ ಪುಣ್ಯ ಬಲ ಒಂದು ದಟ್ಟವಾದ ಕಾಡಿನಲ್ಲಿ ನಮ್ಮ ಚೂರು ಬರೀ ಸರಿ ಮಲ್ತು ಬರೀ ಅಮ್ಮಸರ ಬರ ಬಲ್ಲಿ ನೀಟ್ ಅದು ಬರೆಯೋ ಕೊಡ್ತಾ ಇರೋದಲ್ಲ ಶಬೋದ ಸೆಕೆ ಒಂದದ
ಅಸೆಂಡಿಂಗ್ ಆ್ಯಂಡ್ ಡಿಸೆಂಡಿಂಗ್ ಆರ್ಡರ್. ಅಸೆಂಡಿಂಗ್ ಬಂಡ ಡಿಸೆಂಡಿಂಗ್ ಬಂಡೇನ ಕಮ್ಮಿ ಇರ್ದು ಜಾಸ್ತಿ ಜಾಸ್ತಿ ಕಮ್ಮಿ ಗೊತ್ತಾಂಡೆ. ಗುಡ್. ರೆಮಿಡಿಯಲಲ್ಲಿ ಏನೆಲ್ಲ ಕೊಟ್ಟಿದ್ದಾರೆ? ಏನಿಲ್ಲ, ಇದು ಕಂಪ್ಲೀಟ್ ಮಾಡಬೇಕು ಅಂದಂತೆ ಮಾಡ್ತಾರೆ. ತೂನ ಕೂತಿಲ್ಪರು ನೋಡ್ಸ ನೀತೆ ಕೊಡ್ತೀನಿ. ನಂದು ಪಾಮುಟ ಹಾಂ ಬರೀ ಪೂಜಾರ ನೀವು ಅರ್ಧ ವರ್ಷ ಬೋದು ಬರ್ತೀನಿ ದೂರ ರೆಮಿಡಿಯಲ್ ಬಾಯ್ ಟೀಚರ್ ಟೀಚರ್ ತತ್ತದ ಗುಡ್ಡು ಹೊಡೆದಿರ ಶೋಕ ಆತುಂಡು ಮೂರಲ್ಲಿ ಲಂಚೇರಿ ಗುಡ್ಡು ಹೊಡೆದಿತ್ತೀರಿ ಹೆಂಗೆ ಧೈರ್ಯನೇ ಹೆಂಜಿ ಮೇನ ಹ್ಯಾಂಡ್ ರೈಟಿಂಗ್ ಗುಡ್ಡು ಬರ್ತೀನಿ ಅಣ್ಣಾಗ. ವಾ ಸೂಪರ್ ಬಾಬಾ ಶೋಕ ಆತನ್ಯಾ. Write your word in the space given. Like that. Raincoat, rainbow. So cut. Okay. Nene kal poda me. Lakk me. Hindi copy. Bindi copy. Bindi copy. Bindi copy. Kannada copy. ಏನು ಬಂತೆಂದು ಮುಡಿಸಿರುವ ಹೋ ಬರೇತ ಹೂವು ಅವು ಎಲ್ಲ ಸರಿ ಮಲ್ದಿದ್ದ ಅದಾ. ಓಕೆ ಏನದಿದ್ದ ಬನ್ನಿ ಬುಕ್ ಮ್ಯಾಥ್ಸ್ ರೀಡರ್. ಓಕೆ ತೆಗ್ಗ ರಪ್ಪ ಚಾಮಂತುಕ ಅಮ್ಮ ದೇವ್ರೆ ಈ ತೋರಾದ ಲಕ್ಕೆಲ್ಲ ತಿರುಜು ಬಾರೆ. ಓಕೆ ಚಾ ಮಲ್ಕರೆ ಅಂದೇ ಬಾ ಕೈ ಕರ್ ಮುಂದಕ್ಕೆ ಚೂರ್ದು ಪಪ್ಪ ದಾದ ಅಂತೀನಿ. ಹಾಂ ಬೇಗ ರಪ್ಪಲ. ಹಾಂ ತಿಂಡಿ ತೆಲಗಾಯಿ ದೋಸೆ ಅರ್ಧ ಬಾಸಿ ತಿಂತೀನಿ ತಾನೆ ಇಟ್ಟ ತಿನ್ನವಾ ಕೋಡೆಯನ್ನು ಕಡೆದಿದ್ದೆ ರತ್ನಕ್ಕನ ಕಾವಲಿಕಂತದ ಅಪ್ಪ ಮಲ್ಪೋಡು ಬಂದು ಬಟ್ ಅಪ್ಪಲ ಅಕ್ಕಿನೇ ಇಜ್ಜವೆ ಹೆಂಗೆ ಬಾರಿ ಬೇಜಾರ ಅಂಚದು ದೋಸೆ ಮಲ್ತೆ ಅದು ಲಕ್ಕೊಂಡು ಲಂಚನೆ ಉಂಟು ದೋಸೆ ಒಂದು ಚೂರು ಏನು ಟೇಸ್ಟ್ ತಿಂತೀನಿ ಎಲ್ಲ ತಿಂತಿಜಿ ಒಂದು ಈತ್ ಲಾಯ್ಕ್ ತುಪ್ಪ ಬರ ಬಾಡ್ದೆ ಗೊತ್ತುಂಡು ಏಷ್ಟೊಡ್ಡ ದೋಸೆ ದಾದಾ ಹೌದಾದ ನಾಡು ನಿಕ್ಕದು ಬರ್ಚಾ ಹಾಂ ಒಕ್ಕಡೆ ನೀನು ನನ್ನ ಪೆತ್ತಗೆ ಗೊರೋಡು ಬರ್ಚ ಮೇವು ಬೊಕ್ಕ ಪಪ್ಪಡ ತಿಂಡಿದೈತು ಗೊರ್ರೆ ಬನ್ನವಾ ತಿನ್ನಿಯಾರೆ ರೆಗ್ ಇನ್ನು ಬರ್ಸರದ ಜಾತ್ರೆ ಜಾಸ್ತಿ ಮತ್ತೆ ಗಾಳಿ ಓ ಇಳ್ಕನ ದೆಪ್ಪ ಒಂಜಿ ಕರೆಂಟ್ ಇಪ್ಪುಜಿ ಗಾಳಿಗೆ ಅವು ಒಂಜಿ ಬೊಕ್ಕೊಂಜಿನ ಗೊತ್ತಿನಿ ಕುಂಟು ಪಿದೆ ಪಂಡ ಧೈರ್ಯ ನಿಜಿ ನನೊಂಜಿ ಸತ್ಯ ವಾಷಿಂಗ್ ಮಿಷಿನ್ ಪಾಡ್ದಿನ ಕುಂಟು ಅವು ನನ್ನ ಉಲಾಯಿ ನುಂಗುಂಡ ವಾಸನೆ ಬರ್ಕೊಂಡು ಒಂದು ಪಿದೆ ಪಾಡ್ದಿನಿ ಅವೇ ಹ್ಞೂ ಪಿದೆ ಪಾಡ್ದಿನಿ ಯಾನ್ ಪಾಡ್ನಿಟ್ಟ ಬರ್ಸ್ ಎಜ್ಜಾಂಡವೆ ಪಾಡ್ದು ಉಲಾಯಿ ಬರ್ಪೆ ಜೋರ್ ಬರ್ಸ ಎಂಟು ಬೆಚ್ಚಾಡ್ ಅಪ್ಪೋ ಕಳ್ಳ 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 ಬಂದಿದ್ದಾನೆ ಸಕ್ಕರೆ ಕಳ್ಳ ಜೋರ್ ಬರ್ಸ ದಾರಿ ಹೊರಪಿದೆ ಪಾಡೆಲ್ಲ ಆತನ ಪಂಡ ಇಲ್ಲ ಹೋತಂಡೆ ಕುಂಟು ಮಸ್ತಿತ್ತು ನೊಂಜಿ ಬೊಕ್ಕೊಂಜಿ ಉಂಟೆ ಪ್ರತಿ ಒಂಜಿ ನೆಕ್ಲ ಯಾನ್ ಗಾಳಿಗೆ ರಾಪುಂದು ಕ್ಲಿಪ್ಪು ಪಾಡ್ದೆ ಆ ಕ್ಲಿಪ್ಪು ದೆಪ್ಪನ ನಾನು ಅರ್ಧ ಬಸ್ಸೆ ಚಂಡಿ ಕುಂಟು ಬೆಚ್ಚ ದಾಲಲ್ಲಿ ರಾಮದೇವರೇ ಎನ್ನೊಂಜಿ ಮೊಬೈಲ್ ಇವತ್ತು ಸಲಿ ತಿತ್ತು ಬುರ್ಲು ಹಂಚಬಹುದು ಯಾರಲ್ಲ ಸ್ಪಾನ್ಸರ್ ಇತ್ತು ನಮ್ಮಲ್ಲಿ ಮೊಬೈಲ್ ಒಂಜಿ ಬೋರ್ಡಿಂಗ್ ನೀನು ಐಫೋನಾ ಐಫೋನ್ ಗಾನ್ ಏತು ಸಲಿ ಎನ್ನ ಮೊಬೈಲ್ ತಿತ್ತು ಬೂರ್ನು ಬಂದ ಬಲ ದೇವರಿಗೆ ಗೊತ್ತು ಕ್ಲಿಯರ್ ತೋಜುಂಡ ಅಬ್ಬ ಚೂರು ಆಡು ಮತ್ತೆ ಗಹನಗೆ ತಿಂಡಿದ ಅಲೆಜ್ಜಿ te ಫೋಟೋ ತೆಪ್ಪರೆ ಪೋಪೈತೆ ಅಪ್ಪಗ ದಾದ ಓಪನ್ ಚಪ್ಪಲ್ ಮಲ್ದತ ಆಯ್ಗ ತಿಂಡಿ ನೆತ್ಕೋರ್ರಪ್ಪ ನೋಡು
ಉಂಡು ಚಕ್ಕುಲಿ ಅವು ಯಾವನ್ನು ಓಕೆ ಕಜಿಪ್ಪುಗು ತೆತ್ತಿ ಉಂಡು ತೆತ್ತಿ ಮಲ್ಪೋಡು ತುಕ ಓಕೆ ಇನ್ನಿಕ್ಕಿದ್ದ ದೋಸೆ ಬೊಚ್ಚಾ ಓಕೆ ಹಿಂಗೆ ಬೇವರೆಲ್ಲ ಕನಾಯರುಂಡು ಒಂಜಿ ತಿನ್ಲಿ ಅಮ್ಮ ಒಂಜಿ ತಿನ್ಲಿ ಒಂಜಿ ತಿನ್ನು ಒಂಜಿ ತಿನ್ನು ಬಡವನಿ ಓಕೆ ಒಂದು ಪೂರ ತುಲೆ ಪೆತ್ತಗ್ ಆಗ ಜಾಸ್ತಿ ದೀನೊಡದೆ ಪುಲಿ ಅಪ್ಪಣಿ ಅನಿ ಏತು ತುಪ್ಪ ಪಾರದೆ ಗೊತ್ತುಂಡು ಏತು ಬೇಜಾರು ಅವನು ನಿಂಗೆ ದೊನ ಕೊರ್ರೆರುಂಡು ಪೆತ್ತಗ್ ಒಂಜಿ ಪತಂಗ್ ಬಾಜನ ಕಾವಲಿ ಅನ್ಕೊಂಡು ಬೇರೆ ಕಾವಲಿ ಮೊಕ್ಕ ಕೊನಕ ಹೆಂಗೆ ಬೇವ್ರೆಲ್ಲ ಅವಡು ತೆತ್ತಿ ಕಜಿಪ್ಪೋಗು ಅಂಚೆನೆ ಅರ್ಕಂಜಲ ಕೊನ ಎರಡು ಅಂಚೆನೆ ಮೂಲು ತೋಪುಕೊಂಡ್ರೆಂಡು ಹಾಂ ಅಂಚೆನೆ ತೋಪ್ಲ ಕೊನ ಎರಡು ಒಂಚೂರು ಪಾತ್ರೆ ಬರ್ತದೆ ಬೊಕ್ಕ ಬೇಲೆನೇ ಸುರು ಹೆಂಗೆ ನಾವು ಬೊಕ್ಕ ರೆಸ್ಟ್ ಇಜ್ಜಿ 5 ಗಂಟೆ ಮಟ್ಟ ಪಾತ್ರೆನು ಬಾಕಿ ಬಡಬಲೆ 5 ಗಂಟೆ ಮಟ್ಟ ಪಾತ್ರೆನು ಬೊಕ್ಕ ಬೇಲೆ ಸುರು ಕಜ್ಜಿಪುದಬ್ರ ಓಕೆ ಒಂಚೂರು ಹೋದ್ ಬರ್ತ ನಕ್ಕನ ಹಿಲ್ಲಲು ಹಾರ ಬಿಡಿ ಕಟ್ಟೊಂದಿತ್ತೀರು ಸೊ ಅಂಚ ಅವಳೊಂಚೂರು ಪೊರ್ತು ಪಾತೇರಿಯ ಎತ್ತರೆ ಪೇರು ಬುರಿಯರೆ ಪೊರ್ತಾಂಡು ಪೆತ್ತದ ಅಂಚ ಅದು ಇತ್ತೆ ತಿತ್ತು ಬರೋಂದುಲ್ಲೇರು ಸೊ ಎಂಕುಲ್ಲ ಆತೇಟ ಕೂಲಿನೇ ಒಳ್ಳೆ ಪಾತೇರು ಮೆಂತುಲೆಗೆ ನಾದಮ್ಮವು ಹಾಂ ಹಾಂ ಜೋಕರ್ನ ಟೊಪ್ಪಿ ಏ ದೇವ್ರೆ ಕುಯ್ಯೋಳ ತಮ್ಮ ಹಿಂಗೆ ಪಜ್ಜೀರು ಪೋಪು ನನ್ನ ಮಂಡೆ ಇಚ್ಚಪ್ಪ ದೇವ್ರೆ ಬೊಕೂಲ್ ಕುಯ್ಪು ಪಜೀರು ಪೂರ ನಿನ್ನ ಸೈಕಲ್ ಸರಿ ಮಲ್ಪರೆ ಅವು ಎಂಚಿನವು ಏನು ಆತನ ಸೈಕಲ್ ಗೊತ್ತು ನಿಕ್ಕ ಗೊತ್ತು ಪೆತ್ತಗ ಬರ್ಜರಿನ ಅಯ್ಯೋ ದೋಸೆ ಉಪ್ಪು ರೊಟ್ಟಿ ಓಲ್ಲ ಅಂಗಡಿ ಕೂರೆ ಮಲ್ಪೊಡ್ಚಿ ಓಕೆ ರತ್ನ ಕಲ್ತು ಬರ್ತದೆ ಅನ್ನು ಮುಲ್ಪತ್ತೆ ತಿತ್ತಿ ಬೇರ್ದಿ ಒಂದುಲ್ಲೆ ಸೊ ಗಹನ್ ಫೋಟೋ ದಿಪ್ಪರೆ ಪೋಯಿ ಲೇತಂ ಪೋಯಿರ್ ಮೇರು ನೆಟ್ಟು ಏದು ತೆತ್ತಿ ಪುಡಾದು ನನ್ಗೆ ಗೊತ್ತುಜ್ಜಿ ಇದ ಬಣ್ಣ ಇತ್ತೆ ರೋಡ್ ಸರಿ ಇಜ್ಜತ್ತೆ ಅಂಚೆ ಅದು ಬನ್ನಾಗ ಏಪಲ್ ಕುಡೋಂದು ಬರ್ಕೊಂಡು ತೆತ್ತಿ ಚೂಪುಟ ಇಲ್ಲ ಕಾತನ್ ಪತ್ತು ತಿತ್ತಿಂಡು ನಿಟ್ಟೊಂಜಿ ಆಜಿ ತಿತ್ತಿ ಬೇರೆ ದೀಪೆ ವಾಟ್ ಈಸ್ ದಿಸ್ ಯಾ 3 2 5 ಆಜಿ ತಿತ್ತಿ ಬೇರೆ ದಿಯೆ ಇಚ್ಚೆ ನಂದು ಉಲ್ಟು ಗುಜ್ಜರ್ ಮಾರೆ ಆಜಿ ತಿತ್ತಿ ಬೇರೆ ದಿಕ್ಕ ಅಂಚನೆ ಮುಲ್ಪ ಸಾಮಾನು ಪೂರ ಪೊತ್ತಿತ್ತೆ ಕರೆಂಟ್ ಇಜ್ಜಿ ಕರೆಂಟ್ ಬತ್ತಿಲ್ಲ ಕನೆ ಕಡೆಯರೆ ಬಾಡೋಡು ಈ ಬರ್ಸ ಬರ್ತಾನೆ ದಹನ್ ಕೊಡೆ ಫೋನ್ ಮಾರೆ ಮುಂದಿನ ನಿಂಕೊಂಡು ಕೊಡೆ ಬಗ್ಗೆ ನೆನಪೆ ಪೂಜೆ ಓ ದೀಪೆನ ಗಹನನು ಅಲ್ಪ ಸತೀಶಣ್ಣ ಅಲ್ಪ ಉಪ್ಪೇರಿಗೆ ಫೋಟೋ ತೆತ್ತು ಬರ್ತಿರತ್ತೆ ಆ ರೆಡಿ ಮುಟ್ಟ ಬರ್ಪೂಜೆ ಅಲ್ಪ ಬರ್ರಲ್ಲ ಪೂಜೆ ಈಗೋಸ್ಕರ ಅಡೆ ಮುಟ್ಟ ಪೂಡ್ಗೆ ಆಯ್ಲೆ ತೊಂದು ಬರಿಯಾರೆ ನಾನು ಫೋನಿಲ್ಲ నేను దుడ్డు కూడా తులే ఆన్లైన్ తెత్తోండి కోಡೆ మీరు ಪಾಪ ಕೋಡತ್ ಆರ್ಡ್ರ್ ಮಲ್ತು ಸುಮಾರು ಸಮಯ ಅಂಡ್ ಬಟ್ ಪಾರ್ಸಲ್ ಬತ್ತಿನ ಕೋಡೆ ಮೊಕ ಒಂಜಿ ನಮ್ಮ ಮೀಶೋಡು ಉಂಡತೆ ಓಲ ಪಾರ್ಸಲ್ಗೆ ತೊಂದರೆ ಬಲ್ಲಿ ಅವೇ ದಯ ಬಣ್ಣಂಡ ಅವು ಆನ್ ಟೈಮ್ ಬರ್ಪುಜಿ ನಮಕ್ ಯಾನು ರಡ್ಡು ಪಾರ್ಸಲ್ ಆರ್ಡ್ರ್ ಮಲ್ತಿತ್ತೆ ಮೂಜಿ ಪಾರ್ಸಲ್ ಆರ್ಡ್ರ್ ಮಲ್ದೆ ಒಂಜಿ ಪಾರ್ಸಲ್ ಒಂಜಿ ಟೈಮಿಗೆ ಬೈದಂಡು ಅವೇ ಟೈಮಿಗೆ ಬೊಕ್ಕ ರಡ್ಡು ಪಾರ್ಸಲ್ ಉಂಡತೆ ಕೋಡೆ ಡೆಲಿವರಿ ಆಪಿನ ಇನ್ನಿಲ್ಲ ಬೈಜಿ ಮೀಶೋಡು ನಮಕ ಅರ್ಜೆಂಟ್ಗೆ ಆಪುಜ್ಜವು ಫ್ಲಿಪ್ಕಾರ್ಟ್ ದಂಡ ಅವೇ ಟೈಮಿಗೆ ಬರ್ಪುಂಡು ಓಕೆ ಹೂಯಿ ಇತ್ತೆ ಬಸ್ಸ ಬರೋದುಂಡು ಇತ್ತೆ ಗಹನ್ ಬತ್ತದ ಅಣ್ಣ ಏಯ್
ನಾಟಕ ಮಲ್ತವನು ಹೋ ನೀನಾ ಏರಿಗೆ ಹೆಂಗೆನಾ ಅಂದ ಹೆಂಗಿಜ್ಜ ಚೂರು ತಿನ್ಕಪ್ಪಲ್ಲ ತಾನೆ ತಿನ್ಕು ಜನ ತಿನ್ಕು ಜನ ಇಗ್ಲೈತೆ 4 ಜನ ಓಕೆ ನಾನು ರತ್ಲಕ್ಕ ನೋಡಿ ಬೈದೆ ನೂಡಲ್ಸ್ ಕಂತೇದು ಪಾಪ ಅದಕ್ಕೆ ಶೇರ್ ಮಲ್ತು ತಿನ್ಕ ಬಂದು ಚೂರು ದೀಪೆ ರಡ್ಡು ಕನದೇರ ಹಾಫ್ 4 ಜನಕ್ಕೆ ಏನ್ ತಿಂದ ದೋಸೆ ದೊಡ್ಡ ಮಲ್ಲ ತಿನ್ಪು ಜನದೆ ಚೂರು ಚೂರು ತಿನ್ನು ಚೂರು ಟೇಸ್ಟ್ ಅಲ್ಲ ಅಯ್ಯೋ ಅಯ್ಯೋಂಜಿ ಅಯ್ಯೋ ಕೆಳಗೆ ಬಿತ್ತು ನಾನು ಚೂರು ಮಲ್ಲ ಪ್ಲೇಟ್ ಹುಡುಕ್ಪಾಡ ಗಾನ ಇದಲ್ಲ ನೀ ಹೇಳ್ತೀನಿ ಅಲ್ಲ ಇದಕ್ಕೆ ಮಸ್ತ್ ಬಡಿಯವ ಸರಿ ಉಂಟಾಕ ಸಾಸ್ ಬರ್ಚನಿಕ ಓಕೆ ತುಲೆ ನೂಡಲ್ಸ್ ಒಂಜಿ ಎಕ್ಸ್ಟ್ರಾ ಜನ ಉಂಡು ಸೊ ಶೇರ್ ಮಲ್ಪುಗ ನೂಡಲ್ಸ್ ಪೂರ ತಿಂದು ಬತ್ತ ಖುಷಿ ಆಂಡ್ ಪಟ್ಟ ತಿನ್ನಿಕ್ ದಾಯ ಬಂಡ ಒಂಜಿ ಟೈಮ್ ನಮಕ್ಲ ಚೂರು ಬಡನಾಗ ಏರ್ಲ ಕೊರ್ಪೇರು ಅದಕ್ಕೋಸ್ಕರ ಪಟ್ಟು ತಿನ್ನೋಡಿ ಇಪ್ಪನ ಕೊಡೆ ಚಂಡಿ ಆತಂತು ಕಡೆರೆ ಪಾಡ್ದೆ ಯಾನ್ ಬೇ ಬರ್ಪೆ ಇಂದು ಲೆತ್ತೊಂದು ಬರ್ರೆ ಪೋಯಿನತಿ ಗ್ರ್ಯಾಂಡರ್ಲ ಬಂದ್ ಮಲ್ತದು ಗ್ಯಾಸ್ ತೆತ್ತಿದ ಉಂದುಲ ಬಂದ್ ಮಲ್ತದು ಪೋತೀನಿ ಗ್ಯಾಸ್ಲ ಬಂದ್ ಮಲ್ತು ಪೋತೀನಿ ಅಪ್ಪ ನನ್ನ ಬರೆವು ಹೆಂಗೆ ಸತ್ಯ ಗರ್ವ ಅರ್ಪವ್ರು ಚಿನ್ಕ ಹಾಂ ಹಾಂ ತೆತ್ತಿ ಕುಡೋದಳು ಆಣಲ್ಲ ಚೂರು ಬೇಯಳು ಗ್ಯಾಸ್ ಗೊತ್ತವೆ ತೆತ್ತಿದುಲೆ ಎಲ್ಲಿ ಕತ್ತೇರ್ಲಕ್ಕ ಹಿಂಗೆ ಭಾರಿ ಬೇಜಾರಂದು ಒಂಜಿ ತಿತ್ತಿಲ್ಲ ಸರಿ ಇಜ್ಜಿ ಮಾರ ಪೂರ ಎಲ್ಲಿ ಕತ್ತೇರ್ಲಕ್ಕ ಅಂದು ಇನ್ನೊಂಜಿ 2 ಸರಿ ಉಂಟು ಅದು ನೆಟ್ಟಿಲ್ಲ ಓಲ್ಡ್ ಸ್ಟಾಕ್ ಬರ್ಪುಂಡ ಮಾರೆ ಹೆಂಗೆ ಗೊತ್ತು ತೆತ್ತಿಡ್ಲ ಓಲ್ಡ್ ಸ್ಟಾಕ್ ಬರ್ಪುಂಡು ಬಂದು ಸೊ ಹರೇಪ್ ಕೊದ್ದಿ ಒಂದು ಉಂಡು ತುಲೆ ದಾದೆ ಬಾಬಾ ಇಲ್ಲಿ ಬನ್ನಿ ನಾಲೆಜ್ಜಾ ಮಿಕ್ಕಿತ್ತೆ ತಿತ್ತಿ ಪುಡತ್ತು ಪಾಡೋಡು ರಡ್ಡು ತಿತ್ತಿ ಮೈಪುಗ ದುಂಬಪೂರ ಹಿಂಗೆ ತೆತ್ತಿದ ಕಜಿ ಮಲ್ಪುನಾಗೆ ಇಷ್ಟ ಇಜ್ಜಾಂಡು ದಾಯ ಗೊತ್ತಿಲ್ಲ ಅವು ಟೇಸ್ಟೇ ಬರೋದು ಇಜ್ಜಾಂಡು ಇತ್ತ ತೆತ್ತಿದ ಕಜಿ ಪೆಂಚ ಮಲ್ಪುನ ಬಂದ ಹಿಂಗೆ ಐಡಿಯಾ ತೆಗ್ದುಂಡು ಅಂಚ ಆಯ್ತು ತೆತ್ತಿದ ಕಜಿ ಪೆಂಗೆ ಇಷ್ಟ ಆಗ ಮಲ್ತಾರೆ ಅಯ್ಯೋ ಎಗ್ ತೆತ್ತಿಯಾ ದಾಯಕ್ಕೆ ಇಷ್ಟನಾ ತೆತ್ತಿ ಓ ಗಹನ್ ಫ್ಯಾಟ್ ಆಯ್ರ ತೆತ್ತಿ ಕಣಪಿನಿ ಅದಾ ಏಪ ಈ ನಿಗೂ ಕೊಡ್ತಿದ್ದಾನಾ ಅಂಚೆನೆ ಪೂರ ತಿಂದಾಯ ಬಕ್ಕ ಉರ್ಚಿದ್ ಬೊಯ್ಬೇಕು ಅಂಚೆನೆ ಹತ್ತಿರು ಏಪ ಕೊಡ್ತೀನಿ ಈತ ಇದೇನು ದಕ್ಕದ ಬರೋಡತ್ತಾ ಏರ್ಲಂದೇ ಎನ್ನೋಡು ಬಾಲೆಗೆ ಅವಳ ಕಮೆಂಟ್ಲ ಬಾಡ್ ನಂಚೇನೆ ಬಾಲೆ ಕೊರಂದೆ ತಿನ್ಪೇರೆ ಮೊಕ್ಕಳು ಮಲ್ಪುಲ್ ನಂಚೇನೆ ಎಂಕು ಕೊರ್ಪುನೇ ಜಿಂಗ್ ಅತಗಾನ ಅದ ಅಮ್ಮ ಒರ್ತಿ ತಿನ್ಪುನ ಅದ ಅಂದತ್ತ ಹಾಗೆ ಮರ್ಯಾದೆ ಪೆರೆ
ನಿನ್ನ ಮರ್ಯಾದೆ ಪೆರೆ ಅಂದು ನಿಕುಲು ತೆತ್ತಿತು ಸತ್ಯ ಬೇಜಾರಾಗುಂಟು ಚೂರು ಬರ್ತೆ ತೆತ್ತಿದ ಓಡು ನೀನು ತಕ್ಕದು ಬಂದಾಗ ಅಡಿ ಬತ್ತಾರೆ ಜತ್ತ ಇಲ್ಲದೀಗ ಏನಾಗ್ತದೆ ಯಾ ಚೂರು ಅಡೀಕ ಕೈಲಿ ಮಾಡ್ದ ಮೇ और तुम ಆಯ್ತಾ ಬರೆದು ಇನ್ನೆಷ್ಟುಂಟು ಬರಲಿಕ್ಕೆ ಆದರೆ ನಾನು ಫಸ್ಟ್ ನಂದಾಯಿತು ಪದಾರ್ಥ ನೀನು ನನಗೆ ಹೇಳಿದಿಲ್ವ ಕಂಗ್ರ್ಯಾಚುಲೇಷನ್ ಅಂತೇಳಿ ಅಂದು ಎಂಕಲ್ ನಿಕ್ಲ ಕಾಂಪಿಟೇಷನ್ ಇದ್ದೀನತ್ತ ಈ ಫಸ್ಟ್ ಬರೀಪಿನ ಯಾನ್ ಫಸ್ಟ್ ತಿರ್ತಿದ ಕಾಜಿ ಮಾಡ್ತಾನ ಅಂದೆ ಹಾಂ ಏನು ಹೊಚ್ಚು ನೆನ್ನಾಡು ಹೊಚ್ಚಿದು ಟಡಾ ಹಾಕಿ ಗಾನ ಇನ್ನೊಂದು ಮೊಟ್ಟೆ ಹಾಕಿ ಟಡಾವ್ ಟಡಾವ್ ಯಾ ಎಗ್ದ ಫಿನಿಶ್ಡ್ಲಿ ಒಂಚೂರು ಕೊದ್ದಾಡು ಫೈನಲಿ ಎನ್ನ ಕಚ್ಪು ರೆಡಿ ಅಂಡು ಸೊ ಗ್ಯಾಸ್ ಆಫ್ ಮನ್ಪುಗ ಬೋಡಮೆ ತೆತ್ತಿ ದಾನೆ ಅಯ್ಯಯ್ಯ ಅಂದಮ್ಮ ಜೆಪ್ಪುವ ಜೆಪ್ಪೆ ನನ್ನ ಟೈಮ್ ಉಂಟು ಗ್ಯಾಸ್ ಆಫ್ ತೆತ್ತಿ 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 ಸಾರು ಶೋಕತ್ತ ಅದು ಸಣ್ಣ ಹಣ ಸೂಪರ್ ಆಗ ತೆತ್ತಿದ ಸಾಲ ಬಡ ನೂಡಲ್ಸ್ ತಿಂದು ಬಂಜಿ ಇಂಜಿದನು ಮಗದಾಲತ್ತು ಫಸ್ಟ್ ಬರಲ್ಲ ಯಾನಿಕ್ಕೆ ಗೊಬ್ಬರ ನಿಕ್ಕೆ ಬುಡಿಯತ್ತ ಬತ್ತಿಲ್ಲ ಕರೆ ಯಾನಿಂದ ಮುಕ್ಕ ಗೊಬ್ಬರ ಪುರ ಬುಡಿಯತ್ತ ಬರಲ್ಲ ಓ ಬುಡತ್ತಿನ ಅವಯ್ ಮೈದ ಸಾರಿ ಬಾಯ್ಲ್ಡ್ ಮಲ್ತಿನ ತೆತ್ತಿರಲ್ಲ ನಮ್ಮ ಮೈತತ್ತಿನ ತೆತ್ತಿ ಟೇಸ್ಟ್ ಮಸ್ತ್ ಸೂಪರ್ ಡೂಪರ್ ಸೂಪರ್ ಡೂಪರ್ ಕರಗಳ ಜೋಡಿಸುವೆ ನಾನು ಶಿರವಾಗುವೆನು ಕರಗಳ ಜೋಡಿಸುವೆ ನಾನು ಶಿರವಾಗುವೆನು
ಬಿಡದೆ ಪೂಜಿಸುವೆ ತಾಯಿ ಬಿಡದೆ ಪೂಜಿಸುವೆ. ನಾನಿದ್ದು ಇದು ಕೊಡಿ ಫೋಟೋ ನೋಡುವ. ಹಾಂ ನೋಡುವ ಹೇಗೆ ಬಂದಿದೆ ಅಂತೇಳಿ. ನಾನು ಆಗ ನೀವು ತರ್ತೀರಾ ಅಂತ ಕಾಯ್ದು ಮಾರೆ. ಅವನು ಸೀದಾ ನೂಡಲ್ಸ್ ಇಟ್ಕೊಂಡು ಬಂದಿದ್ದಾನೆ. ಎಲ್ಲಿಂಟು ಯಾ ಇಂಕ್ಲ ಹೀರೋನ ಏತುಂಡು ನೆಟ್ಟು ಓ ಹೀರೋನಲ್ಲುಂಡು ಹೀರೋನ ಮಗನಲ್ಲುಂಡು ಒಂದೇರ್ನ ಓ ಹೀರೋನಾ ಒಂದು ಎನ್ನ ಹೀರೋನಾ ಸೂಪರ್ ಬೈದನ್ ಹಾಂ ತುಂಬುಗೆ ಇದ್ದೀನಣ್ಣ ಒಂದು ಎನ್ನ ಹೀರೋನ ಮಗನ ಎಂಚ ಬೈದನು ಕೈ ಕರ್ಲ ತೆಕೊಂಬೋತಿದ್ದೆ ಯಾ ಒಂದು ಹೀರೋನ ಮಗನ ಸೇಮ್ ಡಿಟ್ಟು ಅಮ್ಮೇರೆಯಿಂದ ಅಮ್ಮೇರೆ ಸಿ ನೈಸ್ ಬಾಬಾ ಕ್ಯೂಟ್ ಬಾಬು ಎಂಕ್ಲ ಏ ಪೋಮಿಲ ಆಯ್ ಮೀ ಇತ್ತಿಜೆ ಇತ್ತೆ ಬರೆದಾಯ್ನಿ ಪೋಲೆ ಬಾಬಾ ಪೋಲೆ ಮಿದ್ ಬಲೆ ಪೋಲೆ ಶೋಕ್ ಬೈತನ್ ಫೈಟ ಅಯ್ಯ ಎಂಗ್ಲ ಕ್ಯೂಟ್ ಬಂಗಾರ ತುಲೆ ದೂರಡ್ ಮಾತ್ರ ಕ್ಲಿಯರ್ ತೋರ್ಸನ್ ಸೇಮ್ ಮಮ್ಮೇರಿ. ಇನ್ನದು ಡೈರಿ ಕೊಡು, ನಾನು ಅಂಟಿಸ್ತೇನೆ. ಕೊಡು ಡೈರಿ. 6 ಕಡಪುರ್ದು ಜೀರು ಕೇನ್ವೆ ಅಂತ ಎಸೆರ್ದ ಮಲ್ಪರ ಉಂಡಾತ 5 ದಾರಿಗೆ ರೇಷ್ಮ ಕಡನೆ ಕೊಡ್ದುತ್ತುಂಡು ಆದಾತುರೀಗ. ಗಮ್ಕನಮ್ಮ ಪೋ ಗಮ್ಕನ ಒಂದು ತುಲೆ ಎಲ್ಲಿಯ ಫೋಟೋ ಏನ ಇಲ್ಲಿಯ ಪುನಗದ ಫೋಟೋ ತುಲೆ ಗಹನ್ನ ಏ ಕೇಟಿತ್ತೆ ಪಗ ಇತ್ತೀತು ಅಲ್ಲ ಅಂತೆ ತುಲೆಗೆ ಏತು ವ್ಯತ್ಯಾಸ ಪೊಟ್ಟಟ್ಟು ಗಮ್ ಹಿಂಗೆ ಅಂಟಿಸ್ಬೇಕು ಇದಕ್ಕೆ. ತಿಗಿಜಾ ಮೆಲ್ಲ ನಾನು ಡಬ್ಬದಿ ಓಡಿಸಿ ಮೆಲ್ಲ ನಾ ಅಂಟಾಯ್ತಲ್ಲ ಖುಷಿ ಅಣ್ಣ ತಿರೋಲ ಮೇನೊಂಜೇರಾಗಿತ್ತನು ಡೈರಿಗೂ ಫೋಟೋ ಅಂಟಾಲೇನು ದಿದ್ ಬಲ್ಲ ಐಕೆ ಪೋ ಹೋಗಿತ್ತೆ ಹೆಂಗುಲು SR ಫಿಲ್ಮ್ ಅಲ್ಪರೆ ಸತೀಶಣ್ಣನಿಲ್ಲ ಓದಿತ್ತ ಬರ್ತಿನ ಹತ್ರ ಸತೀಶಣ್ಣನಿಲ್ಲ ಅಲ್ಲಿ ಬಂದಾಗ ಎಂಕ್ಲಿಗೆ ಒಂದು ಕೊರಿಯರು ಅರ್ನ ವೈಫ್ ಗಂಡಗಾಯಿ ತುಲ ದೀತೆ ಮೀನು ದೀತೆ ಮೀನು ಕಾಯಿ ಪೋಡ ಬರ್ಚ ಮಿಂಜಾವೆ ಪಪ್ಪ ಕೇಂಡ ಮೀನು ಕಾಯಿ ಪೋಡ ಬರ್ಚ ಮೀನು ಕಾಯಿ ಪೋಡಮ್ಮೆ ಜಾತನ ಮಾಡ್ಯಾರೆ ಕೋಡೆ ಉಪ್ಪು ಕಮ್ಮಿ ಇತ್ತು ಹೊರಗೆ ಚೋಟ ಇಂಕಿಂತ ಚೂರು ಖಾರ ತಿನ್ನರ ಅಪ್ಪುಜಿ ಫುಲ್ಲೊಂದು ಒಂದು ಆನಲ್ಲ ಒಂದು ಆತಿಜಿ ಐದು ಹೊಡ್ತೀಜಿ ನಾನಲ್ಲ ಐಸ್ ಬುರ್ತಿಜಿ ನಾನಲ್ಲ ಅಂದು ಕೂಡ ಫ್ರಿಜ್ ಇಡಿಗಿನ ದೀಪಿನಿ ಇತ್ತು ಬೆಚ್ಚನಾಗ ಐಸ್ ಬಿಡ್ಪುಜ ಇಂಕಲ ಗೊತ್ತುಜ್ಜಿ ಎಡ್ಡೆ ಇತ್ತಂಡ ಕಾಯ್ಪುನು ತಿನ್ಪುನು ಇಜಿಂಡ ದಕ್ಕುನು ಚಿಟ್ಟು ಒಂದು ಉಪ್ಪಾಡ ಚೂರು ಒಟ್ಟಿಗೆ ನಿನ್ನ ಲೇಟ್ ಆಪುಣ ತಂಬೆ ಓದಿವ್ರೆ
ಗಂಟೆ ಪತ್ತ ಒಂದು ಬರ್ತದೆ ಏನಾ ಹಾಂ ಏರ್ನಾ ಮತ್ತೆ ಇನ್ನು ಖಾರ ಹೋಯ್ತೊಂದು ನೈಜ ಅಂದ್ ಗೊತ್ತುಜ್ಜಿ ನಿದ್ರೆ ಬರೋದನ್ನು ಕಂಟ್ರೋಲ್ ಅವನಿಜ್ಜಿ ಗಂಟೆ ತಂಡು 10 ಗಂಟೆ ಆಡು ಸೊ ಈ ಬ್ಲಾಗ್ ನಾನು ಏನು ಮಾಡ್ತದಲ್ಲೇ ಮೀನು ಕಾಯ್ತದೆ ರಪ್ಪ ಒಣಸ್ ಮಾಡ್ತದೆ ಜಿಪ್ಪುನು ಬಾಯ್ ಬಾಯ್ ಜೋರ್ ಬಾಯ ಗಾಯ ಗೊತ್ತು ಜಮ್ಮು ಮನೆ ಹೋ ಬಾಯ್ ಕೋಡೆ ಹಿಡ್ದು ಈ ಮೀನು ಇನಿಗೆ ಮಸ್ತ್ ಶೋಕ್ ಆತಂಡು ಕೋಡೆ ಕಂಡ ಬಟ್ಟೆ ಖಾರ ಎತ್ತನು ಇನಿ ಖಾರ ಪುಳಿ ಉಪ್ಪು ಪೂರ ಹೋಯ್ತೊಂದು ನೋಡತ್ತೆ ಮೀನು ಸಖತ್ತು ಟೇಸ್ಟ್ ಆದಿತ್ತಂಡು ಸೊ ಈ ಬ್ಲಾಗ್ ನಾನು ಎಂಡ್ ಮಾಡ್ತಂದಿಲ್ಲ ಇನ್ನಿತ ಬ್ಲಾಗ್ ಇಷ್ಟ ಲೈಕ್ ಕೊರಲಿ ಶೇರ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ಬಾಯ್